ದೇವಸ್ಥಾನಡು ಮೀದು ಚಾಪರ್ದು ಪುರ ಬಿದಾಡಿಯ ಮಠೊಡ್ದು ನನ್ನ ಇಡೀ ತಿರುಪತಿ ಮಿತ್ತಿಡ್ದು ಆಜಿ ದೇವಸ್ಥಾನಗೂ ಹೋದು ತಿರ್ಗಾದಿಲ್ಲ 90 ರೂಪಾಯಿ ಬಂಡೆ ಒಂದು ಕಾರ್ದ ಡ್ರೈವರ್ ಹಿಂಗೆಲ್ಲ ಇರೋಡ್ದೊಂಜಿ ಬೋರ್ ಮಂಡೆ ಎದುರೋಡೊಂಜಿ ಬೋರ್ ಮಂಡೆ ತೇರದ ನನ್ನ ದೇವಸ್ಥಾನ ಪೋಪಿನ ತೋಜಾವ ಇನಿ ಸೋಮವಾರ 30 ತಾರೀಕು 30 ಇನಿ 1 ತಾರೀಕ ಸೋಮವಾರ 1 ತಾರೀಕು ಇನಿ 30 ತಾರೀಕು ಕೂಡ ಆಯ್ತಾರ ದೇವಸ್ಥಾನ ಪೋಯ್ನ ಬಾಯ್ ಇತ್ತ ನಮ್ಮ ಸೊರೋಟು ಬಾಲಾಜಿ ಪಾದುಕೆಗೆ ಅವನು ಲೈಪರ ಶೂಟಿಂಗ್ ಮಲ್ಪರ ಬಿಡ್ಪರ ಜಗತ್ತುಜಿ ಇವಾಗ ತೋಜಾವ ನಾವು ಒಂದು ಬಾಲಾಜಿ ಪಾದುಕೆಗೆ ಪೋಪಿನ ಸಾದಿ ಕಾಡ್ದವ್ಲ ಹಿಡ್ದು ಪೋಂದುಂಡು ಕಂಡಪಟ್ಟ ಜನ ಉಂಡು ಮೋಲ್ ಇದು ರಿಟೈರ್ನಾಗ ಹಾಗೇನೆ ಈಗನ ಗಾಡಿ చెప్పులు కాలు ಶ್ರೀ ಪಾದುಕೆಗೆ ಪೋರೆ ಅತಿಥಿಲು ಜತೊಂದುಲ್ಲೇರು ಅಲ್ಲ ಗೊಪ್ಪುನ ವಾಚ್ ಬರೋ ಬಾಡಿಗೆ ನೆಕ್ ಎಂಜಾಯ್ ಮಲ್ಪರೆ ಬಂದೆ ಪೂರ ದೇತುಗೊರ್ಲಿ ಬಣ್ಣಂದುಂಡು ಪಿದ ಬನ್ನಾಗೈತಾನೆ ಪಿರ ಬರ್ತಾನೆ ಒಂಜಿ ಟೊಮೊಟೊ ಸಟ್ ಮಲ್ತಿನ ಬೇಲ್ಪುರಿ ಒಂದು ದೇವಸ್ಥಾನ ಪೋನಾಗ ಮಿತ್ತು ಪೋನಾಗ ಸೂಪರ್ ಶ್ರೀವಾರಿ ಪಾದ ಒಂದು ಪೋನಾಗ ನೆಕ್ಕ ಬರ ತಾರೇದಾರ್ ನೆಕ್ಕ ಶ್ರೀವಾರಿ ಪಾದ ನೆಕ್ಕ ತಾರೇದಾರ್ ಮಿತ್ತು ಪೋಪೇರ್ ಒಂದು ಶ್ರೀಪಾದ ಮಿತ್ತುಪೋನಾಗ ಒಂಜಿ ಬಾರಿ ಮಲ್ಲ ಮರ ಏನ ಮರ ಗೊತ್ತು ಐಕ ಪುರ ಬಲ್ಲಲು ತೊಟ್ಟಿಲು ಕಾಜಿ ಪುರ ಕಟ್ಟಿದ್ದಾರೆ ಏನನ್ನ ವಿಶೇಷ ಇಪ್ಪ ನೆಟ್ಟು ಪುರ ಇಂಚ ಪುರ ಕಟ್ಟಿದ್ದಾರೆ ಏನ ವಿಶೇಷ ಗೊತ್ತು ಡಾಬಟೆ ಜನ ಶ್ರೀಪಾದ ಮಿತ್ತುಪುರ ನಮ್ಮನ್ನ ಪೋಂದು ರಶ್ ಉಂಟು ಒಂದು ಮರಕ್ಕೆ ಕಟ್ಟಿದ್ದೀನಿ ದಾಯ ಕಟ್ಟು ಯಾರ ಗೊತ್ತು ದಾಯ ಕಟ್ಟೊಂದು ಅಲಜಿ ದಕ್ಕು ನೈಕ ಮರಕ್ಕೆ ನೇಲ ದಿಪ್ಪರೆ ಯಾವ ಜೋಕಾಲಿ ಎಲ್ಲ ಒಂದು ಕೃಷ್ಣನ ಜೋಕಾಲಿ ಪುರ ಕಟ್ಟಿದೆ ಮರಕ್ಕೆ ತೂನಗ ಬೋಡಿ ಹಾಕೋಣ ಭಯಾನಕ ಉಂಟು ಚಿರ್ದು ಕಂತುಲು ಎಂಡಿಟ್ಟಾರೆ ಪುರ ಒಂಜಿ ಐತೆ ಮೇಲು ಒಂಜಿ ಐತೆ ಮೇಲು ಒಂಜಿ ಪುರ ಮೂಲು ಒಂಜೈತೆ ಮೇಲು ಒಂಜಿ ಕಲ್ಲು ದೀತಾರೆ ಏನ ಗೊತ್ತಿಚ್ಚಿ ಮಿತ್ರದ ಒಂಜಿ ಟವರ್ ಉಂಡು ಪೊಲೀಸ್ ಚೌಕಿ ಮಿತ್ತು ಕೊಂಡು ದೀತಾರೆ ಕೊಡಿಗಡ ಟವರ್ ಇದು ಭಾರಿ ಜನ ಪೂರ ಒಂದು ಚಿಕಾಂಡೆ ಭಯಂಕರ ಜನ ಉಂಟು ಎಲ್ಲ ಪ್ಲಾಸ್ಟಿಕ್ ಬಂದಿರೋದೆಲ್ಲ ಪ್ಲಾಸ್ಟಿಕ್ ಮಂಚ 20 ವರ್ಷ ಪ್ಲಾಸ್ಟಿಕ್ ಮಂಚ ಕಲ್ತದ್ದೆಲ್ಲ ಪ್ಲಾಸ್ಟಿಕ್ಗೆ ಭೂಮಿ ಮೇಲೆ
అంటే వర్షం పడుతుందంటే ఆ తడి మొత్తం ఒక 2 రోజులు బతుకుతుంది. Don't touch. Don't touch. Don't touch. తాకూడదు మనం దిగులోకి దిగి ఇంకొకటి తట్టి పోయిందా చూస్తూ రావాలి. Don't touch. Please move. చూస్తూ రావాలి గోవిందా. Don't touch. హలో గోవిందా దిగండి. Please move. రావాలండి. Don't touch. ఇంకొకటి దిగండి స్వామి కిందికి. కిందికి దిగండి. ತೀರ್ತು ಮತ್ತೆ ಅಲ್ಲಿ ಹೋಗಿನೇ ಸುರು ನಮಗೆ ಉಕ್ಕುದು ಎತ್ಕೊರ್ಲೆ ಜೋಳಗೆ ಎತ್ಕೊರ್ಲೆ ಇತ್ತ ಸುರು ಮಲ್ಪೇತುಲೆ ಓಪಿನ ಸೀದಾ ಅಡೇಗೆ ಐತೆ ಗ್ಯಾರಂಟಿ ಡೌಟೇಜ್ ಅಲೆ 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 ತಗೊಂಡು ಹೋಗ್ತೀನಿ ಬ್ಯಾಗ್ ಮಾಡ್ದು ಪೋಂದಿಲ್ಲ ಐತೆ ಯಾರು ಮಿತ್ತು ಬಂಡಿ ಜನ ಅವೇ ತೀರ್ಥ ಬರ್ತದೆ ರೆಡಿ ಅಲ್ಲಿ ಈಗ ಅದ ಬಂದ್ರೆ ಉಂಟು ಬೇತೆ ಬೇತೆ ಟೈಪ್ ಇದೆ ಅವು ಪಾಡ್ಲೆ ಒಂದು ಪಾಡ್ಲೆ ಬರೋ ಬಂದ್ರೆ ಉಂಟು ಪೀಡೆ ತೀರ್ಥ ಬರ್ತದೆ ಪುರ್ಸೋತ್ತೈತಿ ಏನು ಬುಡ್ಪ ನಾವು ಹೋ ಅಲ್ಲೇ ಅಪ್ಪೆ ಐಕೆ ಒಂದು ಅಪ್ಪೆಗೆ ಜೋಳದ ఇక మా తెలుగు పరిపించి అందులో తెలుగుడు పాతారు ఎన్ని డబ్బులు ఎన్ని 70 ఎంత 30 రూపాయిగా 30 రూపీస్ 30 రూపాయిగా అంది పంచమల పని ఈ పని తెలుగుడు थोड़ा स्वीट करो ನಮ್ಮನೆ ಹೊರತಲ್ಲ ನಂಗೆ ತಿಕ್ಕು 30 ರೂಪಾಯಿ ಕೊಡು ತೊಂದರೆ ಆ ಪಚ್ಚಡಿದಿಲ್ಲ ಮಿಕ್ಸರ್ ಮಲ್ತು ಬರ್ಬೋದು ಮಿಕ್ಸರ್ ಪಚ್ಚಡಿ ಲೆಕ್ಕ ತೋಜನ ಪಚ್ಚಡಿ ಲೆಕ್ಕ బాగున్నదమ్మా ಇನ್ನೊಂದು ಗಾಳಿದ ಮರ ಭಯಂಕರ ಭಾರಿ ಪೊರ್ಲು ಗಾಳಿದ ಮರ ಐತಲ್ಲ ಪೋದು ಪೊಡದಿತ್ತು ತೋಜ ಭಾರಿ ಬದಿಕೈಗೆ ಪೋದು ಭತ್ತ ಮಿತ್ತು ಪೋದು ತೀರ್ಥ ಭತ್ತ ದಾಂಡು ಇತ್ತ ಭಯಂಕರವಾದ ಒಂದು ಕಾಡು ಉಂಟು ಮೂಲ ಐತಲ್ಲ ಪುರ ಜನ ಪೋದು ಪೊಡದೆತ್ತಲ್ಲ ಎನ್ನ ಮಗಲ್ಲ ಪೋತು ಅಡಿಗೆ ಭಯಾನಕ ಕಾಡು ಉಂಟು ದೇವರು ಮೂಲ ಬತ್ತದು ಉಂಟುದು ಇಡೀ ತಿರುಪತಿದ ಪೊರ್ಲು ತೂತರಿಗೆ ಮಿತ್ತು ಬೆಟ್ಟಾಡ್ಬೋದು ಅವಳು ಅದಕ್ಕೆ ತೋಚನೆ ಆಯ್ತು ಹೌದು ಭಾರಿ ಪೊರ್ಲದ ಕಾಡು ಈ ಕಾಡು ತೂಪಿನೇ ಒಂಜಿ ಪೊರ್ಲು ಮೂಲ ಕಾಡದ ಸೌಂದರ್ಯ ಲಕ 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 ಸ್ಮೈಲ್ ಲೈಕಿದ್ಯಾ ಫೋಟೋ ದಿಕ್ಲತ್ತಾ ವಿಡಿಯೋ ಮಾಡ್ತೀನಿ